ಪಂಡ ಓಲು ಅಗಲ್ನ ಇಲ್ಲಡ್ ಪೆತ್ತ ಎರ್ಮೆ ಇಂಚ ಇಪ್ಪುಂಡು ಅಗುಲ್ ಖಂಡಿತ ಅಗುಲ್ ಆತ್ಮಹತ್ಯೆ ಮಲ್ಪುಜೆರ್. They ಪಂಡ ಅವು ಒಂಜಿ ಬಾರಿ ಎಕಡೆ ಆರ್ ಭಟ್ರು ಪಂಡೆರ್, ಅವು ಖಂಡಿತ ಆ ಸ್ಫೂರ್ತಿ ಒಂಜಿ ಆ ಪೆತ್ತೊಲು ನಮಕ್ ಕೊರ್ಪ. ದೇಶೋಡೆ ಒಂಜಿ ಪೆತ್ತೊಲೆಗೋಸ್ಕರ ಬಾರಿ ಒಂಜಿ ಮರ್ಯಾದೆ ಕೊರ್ಪುನಗುಲ್ಲ ಮಸ್ತ್ ಉಲ್ಲೆರ್. ಬಯ್ಯಾಡ್ ಬರ್ನಗ ಎನ್ನ ಬುಡೆದಿ ಒಂಜಿ ಯೂಟ್ಯೂಬ್ ಒಂಜಿ ಉಂದು ತೋಜಪ್ಪ ಒಂದಿತ್ತೆರ್, ಒಂಜಿ ಒಲ ಬೆಣ್ಣೆ ಉಂದು ಮಲ್ಪುನ. ಆಹಾ ಉಂದೆನ್ ತೂದು ಎನ್ನಡ ಲೆತ್ತದ ಪಂಡೋಲ್, ತೂಲೆ ಒಂಜಿ ಈ ಪೊರ್ಞೇನ ಒಂಜಿ ಧೈರ್ಯ ತೂಲೆ, ಕೆಮಿಕಲ್ ಪಾಡ್ದು ಆ ನೆಯ್ ಪೂರ ತಯಾರು ಮಲ್ಪುನ ಒಂಜಿ ಪತ್ತದನ ಒಂಜಿ ತೂಣ್ಣಗ ಪನ್ನಗ ವಾ ಪೊಲೀಸ್ ದಗಲೆಡ್ಲ ಅವು ಸಾಧ್ಯ ಅಜ್ಜಿ. ಇನಿ ನಮ್ಮ ಒಂಜಿ ರವಿಯಣ್ಣನ ಒಂಜಿ ಪ್ರೀತಿಗ್ ಬೈದ ಅಂಡ ಆರ್ ಒಂಜಿ ಮಲ್ಪುನ ಈ ಕೆಲಸ ಗೋದಾನದ ಪಂಡ ಒಂದು ಗೋದಾನ ಒಂಜಿ ಮಲ್ಪುನ ಈ ಅನ್ನದಾನ ಕನ್ಯಾದಾನ ಮಸ್ತ್ ದಾನ ಉಂಡು. ಆಂಡ ಈ ಗೋದಾನ ಮಲ್ಪುನ ಬಣ್ಣ ಬಾರಿ ಕಮ್ಮಿ ಜನಕುಲು. They ಪಂಡ ಅವು ಪತೊಂಬೋದ ಅವುಗಳು ಎಂಚ ಅವೇನು ದೀವನುವೇರ ಅವೇನು ಸಾಂಕುವೇರ ಎಡ್ಡೆಡ್ ಅಗುಲ್ ಸಾಂಕದ ಪೊರ್ಲುಡು ಆ ಗೋ ಗೋ ಮಾತೇನು ಎಡ್ಡೆಡ್ ದೀದ್ ಕುಡಾತ ಅಗುಲು ಅವೇನು ಹೆಚ್ಚು ಮಲ್ತೊಂದು ಪೋಯೆರಡ ಅರೆಗೊಂಜಿ ಬಾರಿ ಖುಷಿ ಅವು. ಅತ್ತಡ ಅವೇನು ಕೂಡ ದೆತ್ತದ ಅಗುಲು ಮಾರ್ದು ಏನೆಲ್ಲ ಮಲ್ತೆರಡ ಆಯ್ತ ಪಾಪಲ ಅರೆಗೆ ತಟ್ಟು. ಅಂಚಾದ ಇಪ್ಪುನಗ ಏರು ಪತಂಪೋಪೆ ಆಯೊಂಜಿ ಬಾರಿ ಎಡ್ಡೆಡ್ ಉಂದು ಮಲ್ಪೊಡು, ಅವೇನು ಎಡ್ಡೆಡ್ ಸಾಂಕೋಡು ಅವೇನು. ದೇಬಣ್ಣ ಎಂಕುಲು ಮಹಾರಾಷ್ಟ್ರಡು ಮಸ್ತ್ ತುಯ್ಯ. ಮಹಾರಾಷ್ಟ್ರಡು ಒಂಜಿ ಸರಿ ಎಂಗಲ್ನ ಒಂದು ಲಾತೂರು ಅಲ್ಪ ಪೂರ ಭೂಕಂಪ ಆದಿತ್ತನ್. ಭೂಕಂಪ ಆತನ ಉಂದೆಕ್ ಪೂರ ಎಂಕುಲು ಪೋಯ ಪೋದು ತೂನಗ ಅವಳು ಓಲೋಲು ಪೆತ್ತೊಲು ಉಲ್ಲ ಪೆತ್ತೊಲು ಇತ್ತನ ಇಲ್ಲು ಉಂದಾದ್ರ ಐಟ್ ಐತಾಗಲಿಗೆ ಎರೆಗಲ ದಾಲ ಆತಜಿ. ಬೊಕ್ಕ ಪೂರ ಜನ ಬೂರ್ದು ಎತೋ ಜನ ಸೈತದು ದಾದ್ದಾದ ಆತಂಡು. ಅಂಡ ಓಲ್ ಪೆತ್ತ ಸಾಂಕುವೆರು ಅವ್ಲು ಅಲ್ಪ ಎರ್ಲ ಜನಕುಲು ಇದ ಮುಟ್ಟ ಗೊತ್ತುಜಿ ಎರ್ಲ ಒಂಜಿ ಆತ್ಮಹತ್ಯೆ ಮಲ್ತೊಂದನ. ರೈತರು ಪೂರ ಮಸ್ತ್ ಉಲ್ಲೆರ್ ದುಂಬುಲ ನಮ್ಮ ತೂತ ರೈತರ್ನ ಉಲ್ಲಂಚೆನೆ. ಪಂಡ ಓಲು ಅಗಲ್ನ ಇಲ್ಲಡ್ ಪೆತ್ತ ಎರ್ಮೆ ಇಂಚ ಇಪ್ಪುಂಡು ಅಗುಲ್ ಖಂಡಿತ ಅಗುಲ್ ಆತ್ಮಹತ್ಯೆ ಮಲ್ಪುಜೆರ್. They ಪಂಡ ಅವು ಒಂಜಿ ಬಾರಿ ಎಕಡೆ ಆರ್ ಭಟ್ರು ಪಂಡೆರ್, ಅವು ಖಂಡಿತ ಆ ಸ್ಫೂರ್ತಿ ಒಂಜಿ ಆ ಪೆತ್ತೊಲು ನಮಕ್ ಕೊರ್ಪ. ಮಸ್ತ್ ನಮ್ಮ ತುಯ್ನ. They ಪಂಡ ಕ್ಯಾನ್ಸರ್ ಕ್ಯಾನ್ಸರ್ದಂಚಿನ ಮರ್ದು ಆ ಪೆತ್ತೊಲು ಎಡ್ದಾತ್ರ ಆಪುಂಡು. ಅಂಚ ಇನಿ ರವೆಣ್ಣೆ ಕೊರ್ನ್ಯ ಈ ದಾನ ಆ ಮಾತೆರ್ನ ಇಲ್ಲಗ್ ಬೆಳಗ್ಗದು ಬಾರಿ ಒಂಜಿ ಎಡ್ಡೆಡ್ ಉಂದ ಒಂದು ರವಿಯಣ್ಣನ ಕೈಟ್ ನನಾತ್ ಇಂಚಿನನೇ ದಾನ ಆ ಒಂದು ಪಾಡು ಐಕ ಆರ್ನೆ ಅರೆಗ್ ಬೆರಿಸಾಯದು ನಮ್ಮ ಏಪಲ ಉಲ್ಲ. ಖಂಡಿತ ನೆಕ್ಕೋಸ್ಕರ ದಾದ ಆ ದಾನದ ಇಂಚಿನ ಉಂದುಂಡು ಐಕ್ ನಮ್ಮ ಖಂಡಿತ ಬೆರಿಸಾಯ. ದೇಪಂಡ ಒಂದು ದಾಲ ಎಲ್ಲೆ ಕೆಲಸ ಅತ್ತು ಉಂದೇನು ಖಾಲಿ ಅಗುಲ್ ಪತೊಂಬೊಯಿನ ಅಗುಲ್ ಮಾತ್ರ ಒಂಜಿ ಪೆತ್ತ ಕೊರಂಡ ಅವೇನು 10 ಪೆತ್ತ ಮಲ್ತದ ಅಗುಲು ಮಲ್ಪಾಡು. ನಮ್ಮನ ಇಡೀ ದೇಶೋಡೆ ಒಂಜಿ ಪೆತ್ತೊಲೆಗೋಸ್ಕರ ಬಾರಿ ಒಂಜಿ ಮರ್ಯಾದೆ ಕೊರ್ಪುನಗುಲ್ಲ ಮಸ್ತ್ ಉಲ್ಲೆರ್. ಅಂಚಾದ್ ಅವು ಎಡ್ಡೆ ರೀತಿಡ್ ನಡತೊಂದು ಪಾಡು. ಈ 5ನೇ ವರ್ಷದ ಮೇರ್ನ ಗೋದಾನದ ಕಾರ್ಯಕ್ರಮಡು ಒಂಜಿ ಮೂಜಿ ಜನಕ್ಕೂ ಬಾರಿ ಎಡ್ಡೆ ಒಂಜಿ ಸನ್ಮಾನ ಮಲ್ತೆರ್. ಐಟ್ ಒಂಜಿ ವಿಜಯಲಕ್ಷ್ಮಿ ಶಿಬಿರನ ವಿಷಯಡು ಒಂಜಿ ಖಂಡಿತ ಒಂಜಿ ಪಾತ್ರ ಎಂಕ್ ಪನೋಡ ಆಪುಂಡು. ದೇಪಂಡ ಎನ್ನೋರ ಎಂಕುಲು ಮಸ್ತ್ ಒತ್ತಡೋಡಿಪ್ಪುವ ಬ್ಯಾರದ ನೆಟ್ಟು ಓಲ್ ಓಲ್ ಬಲ್ತೊಂದಿಪ್ಪುವ. ಬಯ್ಯಾಡ್ ಬರ್ನಗ ಎನ್ನ ಬುಡೆದಿ ಒಂಜಿ ಯೂಟ್ಯೂಬ್ ಒಂಜಿ ಉಂದು ತೋಜಪ್ಪ ಒಂದಿತ್ತೆರ್, ಒಂಜಿ ಒಲ ಬೆಣ್ಣೆ ಉಂದು ಮಲ್ಪುನ. ಆಹಾ ಉಂದೆನ್ ತೂದು ಎನ್ನಡ ಲೆತ್ತದ ಪಂಡೋಲ್, ತೂಲೆ ಒಂಜಿ ಈ ಪೊರ್ಞೇನ ಒಂಜಿ ಧೈರ್ಯ ತೂಲೆ, ಎಂಚ ಒಂಜಿ ಅರೆಗ್ ಏತೋ ಜನಕ್ಕುಲ್ನ ಮಧ್ಯೋಡು ಪೋದು ಒಂಜಿ ಇಂಚಿನ ಒಂಜಿ ಡೇರಿಂಗ್ ತೂಲೆ. ಯಾನ ಇನ್ ಪೂರ ಯೂಟ್ಯೂಬ್ ಪೂರ ತುಯ್ಯೆ. ತೂದಾನಗ ಯಾನ್ ಅದಗನ್ನೇ ಎಂಕ್ ಪೂರ ಒಂಜಿ ಹೃದಯ ಹಿಡ್ದು ಯಾನ್ ಒಂಜಿ ಕೈ ಮುಗಿಯ ದೇವರಿಗೆ, ದೇವರೇ ಇಂಚಿನ ಮೊಗಲೇನ ಒಂಜಿ ರಕ್ಷಣೆ ಮಲ್ಪುಲೆ. ದೇಪಂಡ ಆ ನಮೂನಿದ ಒಂಜಿ ಓ ಆ ಕೆಮಿಕಲ್ ಪಾಡ್ದು ಆ ನೆಯ್ ಪೂರ ತಯಾರು ಮಲ್ಪುನ ಒಂಜಿ ಪತ್ತದನ ಒಂಜಿ ತೂಣ್ಣಗ ಪನ್ನಗ ವಾ ಪೊಲೀಸ್ ದಗಲೆಡ್ಲ ಅವು ಸಾಧ್ಯ ಅಜ್ಜಿ. ಅಂಚಾದ ಇಪ್ಪುನಗ ಖಂಡಿತ ಎಂಕಲ್ನ ಮಾತೆರ್ನಲ ಒಂಜಿ ಆಶೀರ್ವಾದ ಅರ್ನ ಪಿರ. ಅಂಚನೆ ಮೇಘನ ಶೆಟ್ಟಿ ದೀಕ್ಷಾ ಶೆಟ್ಟಿ ಮಾತೆರೆಗ್ಲ ಒಂಜಿ ಪೊರ್ಲುಡು ಎಡ್ಡೆ ರೀತಿಡ್ ಅಗುಲು ನನಾತ್ ಇನಿ ಒಂದಕ್ಕೆ ದೇಶಕ್ಕೂ ನಮಗೆ ಇಂಚಿನ ಜನಕುಲ್ ಬೋಡು ನನಾಯಿನಾತ್ ಖಂಡಿತ ಮೊಗಲೇನು ದೇವರು ಆ ಗೋವು ಖಂಡಿತ ರಕ್ಷಣೆ ಮಲ್ಪಡು ಬಂದು ಎನ್ನ ರಡ್ಡು ಪಾತೆರನು ಆ ರಕ್ತೇಶ್ವರಿನ ಕಾರ್ದಡಿಟ್ಟು ದೀವೊಂದಲ್ಲ.